ಪಲ್ಚಟ್ ಮೀನ್ದ ಸಾರು ಮಲ್ಪುಗೈನಿ ಯಾನ್ ಮೀನು ಮಲ್ತ್ ಕನಪುದು ತೋಜಾವೆ ತುಲೆ ಇಂಚ ಕಟ್ ಮಲ್ತೊಂಡೆ ಕ್ಲೀನ್ ಮಲ್ತುದು. ಮೀನುಗ್ ಕಡೆಯ ರೆಡಿ ಮಲ್ಪುಗ ಒಂಜಿ ಚಮಚದಾತು ಕೊತ್ತಂಬರಿ, 1/4 ಚಮಚದಾತು ಜೀರಿಗೆ, 1/4 ಚಮಚ ಮೆಂತೆ, 1/4 ಚಮಚ ಸಾಸಿಮಿ, 1/4 ಚಮಚ ಓಮ, ಅರ್ಧ ಚಮಚ ಎಡ್ಡೆ ಮುಂಚಿ ಅಂಚನೆ 10 ಮುಂಚಿಗೆ ತೊಂಡೆ ಅನ್ಮೂಲು. ಅರ್ಧ ನೀರುಳ್ಳಿ, ಎನ್ಮ ಎಸಲು ಬೆಳ್ಳುಳ್ಳಿ, ಒಂತೆ ಮಂಜಲ್, ಒಂತೆ ಅವೆಲ್ ಮಾತ ಫ್ರೈ ಮಲ್ತೊನ್ಗ ಸುರುಕು ಬನಲಿಗ್ ಕೆಂಪು ಮುಂಚಿ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ ಇತ್ತೆ ಮಾತ ಸಾಮಾನ್ ಪಾಡೊನ್ಗ. ಫ್ರೈ ಆಯಿ ಬೊಕ್ಕ ಒಂಜಿ ಪ್ಲೇಟ್ಗ್ ಪಾಡ್ದು ದೀವೊನ್ಗ. ಯಾನ್ ಮೂಲು ಒಂಜಿ ಗಡಿ ತಾರೈ ಪೆರೆ ದಿಯೆ. ಗ್ರೈಂಡರ್ಗ್ ಕಡೆಯರೆ ಪಾಡೊನ್ಗ ಮಾತ ಒಟ್ಟಿಗೆ ಪಾಡ್ಲೆ ಗ್ರೈಂಡರ್ಗ್. ಇತ್ತೆ ಸಣ್ಣ ಆಂಡ ಪಂಡುದು ತೂಕ ಅತ್ತುಲೆ ಇತ್ತೆ ಸಣ್ಣ ಆತುಂಡು ಈತ್ ಸಣ್ಣ ಆಂಡ ಯಾವುಂಡು ಉಂದೆನಿತ್ತೆ ಬೇತೆ ಬಾಜನಗ್ ದೆಪ್ಪುಗ. ಮಣ್ಣದ ಬಿಸಲಿಗ್ ಮೂಜಿ ಚಮಚ ತಾರೆದೆಣ್ಣೆ ಒಂಜಿ ಕಟ್ ಮಲ್ತ್ ದೀನ ನೀರುಳ್ಳಿ ಪಾಡ್ದು ಒಂಚೂರು ಫ್ರೈ ಮಲ್ತೊನ್ಗ. ಫ್ರೈ ಆವೊಂದು ಬನ್ನಗ ಕಡೆದು ದೀತಿನ ಅರೆಪುನು ಪಾಡ್ಗ. ರಡ್ಡ್ ಚಮಚದಾತು ಉಪ್ಪು ಪಾಡೊನ್ಗ ಬೊಕ ರುಚಿ ತೂದು ಉಪ್ಪು ಕಮ್ಮಿ ಇತ್ತಂಡ ಪಾಡೊನ್ಲೆ. ಅರೆಪು ಕೊದಿಯೊಂದು ಬನ್ನಗ ನಮ ಕ್ಲೀನ್ ಮಲ್ತುದೀನ ಮೀನುನು ಪಾಡೊನ್ಗ. ಅರೆಪು ಕೊದಿಯಡ್ ಐಟ್ ದುಂಬು ನಮ ಒಂಜಿ ಒಗ್ಗರಣೆಗ್ ರೆಡಿ ಮಲ್ಪುಗ. ಉಂದು ಒಗ್ಗರಣೆ ಕಲ್ಲು ಪನ್ಪೆರ್ ನೆಟ್ಟ್ ಒಗ್ಗರಣೆ ಕೊರ್ಪೆರ್ ಉಂದೆನಿತ್ತೆ ಗ್ಯಾಸ್ಡ್ ಬೆಚ್ಚ ದೀಕ ರಡ್ಡ್ ಚಮಚ ತಾರೆದೆಣ್ಣೆ, ಐನ್ ಎಸಲ್ ಬೆಳ್ಳುಳ್ಳಿ, ಒಂತೆ ಬೇಸೊಪ್ಪು ಪಾಡೊನ್ಗ ಬೊಕ ಗ್ಯಾಸ್ಡ್ ದೀತಿನ ಒಗ್ಗರಣೆದ ಕಲ್ಲುನು ಐಕ್ ಸೇರ್ಸಾಗ. ಅರೆಪುಗ ಒಗ್ಗರಣೆ ಪಾಡ್ಗ ಇತ್ತೆ ಪಾಡಿಸಾತಿಗೆ ಮುಚ್ಚಳ ಮುಚ್ಚಿಲೆ ಇಜ್ಜಿಂಡ ಅರೆಪು ರಟ್ಟುಂಡು ಒಂಜಿ 5 ನಿಮಿಷಡ್ದ್ ಬೊಕ್ಕ ಆ ಕಲ್ಲುನ ಅರೆಪುರ್ದ್ ದೆಪ್ಪೊಡು ಪಲ್ಚಟ್ ಮೀನ್ದ ಸಾರು ರೆಡಿ ಆಂಡ್.